ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ ಬಲತಲಿ ಪಾಲೆ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲೆ ಬಲತಲಿ ಪಾಲೆ ಪಪಾ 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 ಬಲತಲಿ ಪಾಲೆ ಪಪಾ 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 ಮಾತೆರೆಗಳು ಸೊಲ್ಮೆಲು ರೋಹನ್ ಕಾರ್ಪೊರೇಷನ್ ಬಲೆ ತೇಲಿಪಲೆ ಕುಸಲ್ದ ಪಂತದ ಎಸಲ್ 19 ಮೂಜನೆ ಸುತ್ತದ ಈ ಸಂಚಿಕೆಗಳನ್ನು ಮಾತೆರಲ್ಲ ಅರ್ತಿಪೀಡಿತದ ಅರಣ್ಯದ ಒಡ್ಡಾಡಿ ಎತ್ಕೊಂಡ್ರೆ ಬಂದಲೆ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ರೋಹನ್ ಕಾರ್ಪೊರೇಷನ್ ಅಂದಂಡ ಬಲದಿಂಜಾದೇರು ತೆರಣ ಕೊಟ್ಟಾದೇರು ಸಿಟಾಡಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒತ್ತು ಸಹಕಾರ ಆಂಪಿಯರ್ ಎಲೆಕ್ಟ್ರಿಕ್ ಸ್ಕೂಟರ್ ರಿಷಿ ಹಾರ್ಡ್ವೇರ್ ಅಮೃತ್ ನೋನಿ ಮಾನಸ ಸಾಯಿ ಓಷನ್ ಮಾರ್ಟ್ ನರನ್ಸ್ ಬ್ರೆಡ್ ಯಮುನಾ ಆಶಾ ಸಿಟಿ ನಿಪ್ಪಾನ್ ಪೇಂಟ್ ವಿದ್ಯಾ ಕಾಫಿ ರೈ ಎಸ್ಟೇಟ್ ಏರೋಡೈನಾಮಿಕ್ಸ್ ಟೆಕ್ನಿಕಾ ಕರ್ನಾಟಕ ಬ್ಯಾಂಕ್ ಬಿಎ ಪ್ಲೈವುಡ್ ಯೂನಿಟಿ ಹಾಸ್ಪಿಟಲ್ ಭಾರ್ಗವ್ ಎಂಟರ್ಪ್ರೈಸಸ್ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಹೇರಂಬ ಇಂಡಸ್ಟ್ರೀಸ್ ಮುಂಬೈ ಅಂಚನೆ ಮಾಧ್ಯಮ ಸಹಕಾರ ರೆಡ್ ಎಫ್ಎಂ ಪಂತನು ಸುಮ್ನಾಲ್ ಪ್ರಚಿತನೆ ಪೊರ್ತರು ಪಂತಂದ ಅವಡುಂದಾಂಡ ಅಭಿನಗಾರನ ಅಭಿನಯ ಏತ್ ಅಕುಲ್ ಕೊಡ್ತಿನ ಅಂಚಿತನ ಕುಸಲ್ ಏತ್ ತೆಲಪಾದಿನ ತೆಲಿಕೆ ಏತ್ ಮಲ್ದಿನ ವೈಚಾರೋಲ್ದಾದ ಒಂದೇನು ಪೂರ ಲತ್ತದು ತುಂಕುದು ಅಜತದ ಪೆಜ್ಜಿದ ಸಾರದು ತೀರ್ಪು ಕೊಟ್ಟನಂಚಿತನ ತೀರ್ಪುಗಾರನ ಒಂಜಿ ಬೇಲೆಲ್ಲ ಆತೆ ಮುಖ್ಯ ಪುಂಡ ಆ ಒಂಜಿ ಜಬದಾರಿ ವಹಿಸೊಂದಿರು ತುಳು ರಂಗಭೂಮಿ ಅಂಚನೆ ಸಿನಿಮಾ ಲೋಕದ ಮಾಮಲ್ಲ ಪುಗಾರ್ತದ ಕಲಾವಿದೆ ಸಾಧಕ ಕಲಾವಿದೆ ತುಳು ರಂಗಭೂಮಿ ಅಂಚನೆ ಸಿನಿಮಾ ಲೋಕನ ಬರ ಎತ್ತರ ಕೊನುತ್ತಿನಂಚಿತನ ಅಂತಾರಾಷ್ಟ್ರೀಯ ಮಟ್ಟದ ಪುಗಾರ್ತಿನ ಕನ್ಪಾದಿನಂಚಿತನ ತುಳುನಾಡದ ಮಾಣಿಕ್ಯ ಅರವಿಂದ ಬೋಳಾರಂಚನೆ ನಮ್ಮ ಟಿವಿ ನಂಚಿತನ ಸಂಸ್ಥೆಯನ್ನು ಕಟ್ಟದ ಕರಿನ ಪದ್ಯನ ಕಾಲುರ್ದಿಂಚಿ ಇಡೀ ತುಳುನಾಡದ ನರನಾಡಿ ನರಂಬುಲೆನು ಪತದು ಐತ ಎಚ್ಚಲ್ಮೆನ ತೆರಿಪಾದಿನಂಚಿತಿನ ಸಂಸಾರ ಎಂಚ ಭಾಷೆ ಎಂಚ ಬದುಕಿ ಎಂಚ ಮುಲ್ತ ಆಚಾರ ವಿಚಾರ ಪದ್ಧತಿ ಎಂಚೋದೇನು ಪೂರ ತೀರ್ಪವನ್ನಂಚಿತಿನ ಬೇಲೆ ಮಲ್ತೊಂದು ಮುಂಚಿನ ನಮ್ಮ ಟಿವಿದ ಗುರುಕಾರ್ಲ ನೆಂಚಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ರೆಡ್ಡಿ ಜನ ನಿಕಲ ಮಾತೆರ ಪರವಾದ ಮೋಕೆದ ಓಡಾಡಿದುಕೊಂಡೊಂದು ಇತ್ತೆ ಕಲಕ್ ಜಪ್ಪರೆ ಉಳ್ಳರು ರಾಜಶ್ರೀ ಕುಡ್ಲ ಸಂಗತಿ ದಾದಂದ ಬಂಡ ನರಮಾನ್ಯದ ಪುಟ್ಟಿನೆರೆದು ಬಕ್ಕ ಒಂಜತ್ತು ದಿನ ಕಾಲದ ಲೆಪ್ಪುಗೋಕೊನೊಂದು ಬದುಕದ ನಡೆರ್ದು ಬುಡ್ದು ಹೊರಲೋಕ ಸಂದೊಡೆ ಅಂಚ ಸಂದಿನೆರೆದು ಬಕ್ಕಲ ಒಂಜಾತ್ ಸಂಸ್ಕಾರದಲ್ಲಿ ನಮ್ಮ ಕೊರ್ಪ ನಂಬಳಿಗೆದ ಪ್ರಕಾರ ಹರಿದು ಪೋತಿನಂಚಿತ್ತಿನ ನರಮಾನ್ಯನ ಆತ್ಮ 13 ದಿನ ತಾತ ಪೊರ್ತುಡು ಇಲ್ಲ ಸುತ್ತ ಸಂಚಾರೋಡು ಪುಣು ತಿರುಗೊಂದು ಪುಣು ನಂಚಿತನ ನಂಬಲಿಗೆದ ಪಿರ್ಕಾರ ಆ ಆತ್ಮಗೂ ಸದ್ಗತಿ ಕೊಟ್ಟನಂಚಿತನ ಸ್ಥಿರ ಮಲ್ಪನಂಚಿತನ ಕೆಲಸ ಹೋಗ್ಬಾಡದು ಇಲ್ಲ ಚಾವಡಿಡು ಮನೆತೆ ಮಿತ್ತಿ ಗಿಂಡ ನೀರು ದೀದ ಕಲೆಗೆ ಸದ್ಗತಿ ಕೊಟ್ಟನಂಚಿತನ ಕೆಲಸ ಅಲ್ಪ 5 ಸುರುಟು ಆತ್ಮ ವಾ ಶರ್ರೋಗು ಪೊಗ್ಗುದನ ಆ ಶರ್ರ ಮಲ್ದಿನಂಚಿತ್ತಿನ ತಪ್ಪುಲಿತ್ತು ನಂದ ಆ ಆತ್ಮನು ಶುದ್ಧ ಮಲ್ಪರೆ ಬಾಡದು ಕಾಟೋಡಿದನ್ನು ಪೊತ್ತವನಂಚಿತ್ತಿನ ಕೆಲಸ ಮಲ್ಪ ಅವೇನೆ ನಮ್ಮ ಕಾಟ ಪೊತ್ತವನೊಂದು ಬನ್ಪ ಸುಡಲದ ಕಂಡೋಗು ಸ್ಮಶಾನಗೂ ಪೋದು ಅವಿನ ಮಲ್ಪ ಇತ್ತೆ ಸ್ಮಶಾನದ ನಡುಟ್ಲ ಎಂಚ ತೆಲಿಕೆ ಬರ್ರೆ ಸಾಧ್ಯ ಉಂಡು ಬಂದು ತೆರಿಪದು ಕೊರೆ ಬರವಲ್ಲರೆ ರಾಜಶ್ರೀ ಕುಡ್ಲ ದಾದಿ ದಾದಿ ಇತ್ತ ಪೂರ ಕಡೆ ಒಂದು ಐತಿ ಪೂರ ಕಡೆ ಒಂದಿವಿ ಅಂದ ಮುರಣೊಂಜಿ ಇಲ್ಲಡೆ ಪೋಪೆ ಮಾರೆ ರಾತ್ರಿ ಒಂದುಂಡು ಈ 8 ಗಂಟೆ ಹೋಯ್ನಿ 14 ಗಂಟೆಗೆ ಅಪ್ಪ ನೆಚ್ಚಿನ ಸಂದು 10 ಬೊಕೋ ಬೇತೆ ಅದು ಎಚ್ಚ ಮರಳಿ ಒಟ್ಟು ನೀನು ಮರಳಿ ಕಟ್ಟರೆ ಬತ್ತೀನಿ ಮಾರೆ ಅತ್ತ ಈತ ಮರಳಿ ಒಟ್ಟು ಗೊತ್ತಾನದೆ ಇತ್ತ ಯಾನ್ ಇಡಕೇನು ಈತ ವರ್ಷದಿಂದ ಉಳ್ಳ ನೀರಿನೊಟ್ಟಿಗೆ ಅಂದೆ ಇತ್ತ ಸತ್ಯ ಬನ್ನಡೀರಿ ಈ ರೆಂಚ ಸೈತಿ ನಿಂಚೆ ಯಾನು ಕೊರೋನಾ ಅದೇ ಕೊರೋನಾ ನೀರಿಗೆ ಕೊರೋನಾ ನಿಕ್ಕಲ ಆತನ ಮರಣ ಇಡವಲ್ಲ ಅಂಚತ್ತೀರಿ ಕೊರೋನಾ ದೈಕ್ವನ್ ಕೊರೋನಾ ಹೆಂಗತ್ತಿ ಬಗ ಬರಿತಿಲ್ಲ ಕೊರೋನಾ ಬತ್ತಿ ಹಾ ಎಂಟು ಕೊರೋನಾ ಬರ್ಪುಣು ಪೋಡಿಗೆ ನಾನು ಸೈತಿ ವಾ ಒಂಜಿ ಪೋಡಿಗೆದ ಕುಲ್ಲೆ ಮಾರೇರು ಸಂತೆ ಮರ್ಲೆ ಕೊರೋನಾ 8 ಜನ ಸಾಯ್ದಾರೆ ಗೊತ್ತುಂಡ ನಮ್ಮ ಬಿರೋದ ಬೊರ್ಬುಲ್ನ ಜಾಗಿಜ ರಡ್ಡ ರೆಕ್ಕರೆ ಐಟು ಪೂರ ಏರೇನು ಗವಂತೀನಿ ಏರೇನು ಕೊರೋನಾ ಸಾಯ್ತಿನ ಹಾಕ್ಲೇನೆ ಅತ್ತ ಅವಲೇ ಮಸ್ತ್ ಮಾಸ್ಕ್ ಉಪ್ಪುನು ಮಾರೆ ಹತ್ತಿ ಸೈಡ್ ಈ ಎಂಚ ಸೈತೀನಿ ಯಾನ್ ಸೈಪುನ ಎತ್ತಿ ಇತ್ತ ಸೈದಾತ ಇತ್ತ ಬಾನಿ ಅಂಚತ್ತಿ ಯಾನ್ ಬಂದೆ ದಾದ ಗೊತ್ತನೆ ಯಾನ್ ಎನ್ನ ಫ್ರೆಂಡ್ ಬಂಡಿ ನಾದಂದು ನಮ್ಮಂಜಿ ಜೋಗ್ ಜಲಪಾತ ತುಯ್ಯರ ಪೋಯಿ ನಿನ್ನ ಟೂರ್ಗು ಪೋಯನಕ್ಕೆ ಏನತ್ತ ಮಾರೆ ಸೈತಿನ ಎಂಚಕ್ಕೆ ಎನ್ನಿ ಯಾನ್ ಪೋಯ್ ಪನ್ಪೆತ ಸೈತಿನ ವಿಷಯನು ಅಂಚ ಆಯ ಪಂಡೆತ ಸೈತ್ ಪೋಯಿನ ಜೋಗ್ ಜಲಪಾತ ತುಯ್ಯರ ಪೋಯಿಂದು ಅಂಚ ಪೋಯಿನ ಯಾನ್ ಹೋದಿ ಯಾನು ಜೋಗ್ ಜಲಪಾತ ತೂಂದುಲ್ಲೆ ತೂಂದು ಪುನಗೆ ಕಾರ್ ಜಾರ್ದು ತಿತ್ತು ಪುಣ್ಣತ್ತೇನು ಅಂಚ ಸೈತೀನಿ ಅಂಚ ಸೈತಿ ಜನ್ ತೀರ್ಥ ಬೂರ್ಲಾಕನೆ ರಾಪಕ್ಕ ಒಂದು ತಬೂರ್ಡು ಬತ್ತೊಂಡೆ ಸಾರಿ ಬೂರ್ ಬೂಡ್ ಬತ್ತೊಂಡೆ ಬೂಡ್ ಬತ್ತೊಂದು ಏರ್ಲು ಉಳ್ಳೆರಿ ಜಲಪಾತ ತಿರ್ತುಲ್ಲೆ ಎತ್ತು ತುಪ್ಪೆ ಟಿಕ್ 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 ಪೋನುಂಡು ಬುಲೆಟ್ ಹತ್ತಿ ಹೆಲಿಕಾಪ್ಟರ್ ನಾಕಲ್ ನಾಡು ನೇರ್ಲ ಬಲ್ಲೆಡ್ ಮೇಲೆ ತಿಕ್ಕೊಂದಿತ್ತ ಮಿತ್ತು ಬಾಡ್ ಗಂದು ಆತ್ ಬರ್ತಾನ ಗ್ಯಾನ್ ವಿಸಿಲ್ ಬಾಡಿ ಕ್ಯಾಪ್ಟನ್ ತಿ ವಿಸಿಲ್ ಬಾಡ್ಲೆ ಪೆರಂಜಿನ PTC ಬಸ್ ಲೆಪ್ಪನ ಮಾಡ
ಇರೆ ಹಮಸರ ತಾನೆ ಸೈ వచ్చాను ಸೈಲ ಯಾ ಲೆತ್ತೆ ಲೆಪ್ಪನ ಕ್ಯಾಪ್ಟನ್ ಬಂಡೆ ಆಮೇಲೆ ರೋಹಿತ್ ಶರ್ಮೆ ರೋಹಿತ್ ಶರ್ಮಾ ಇಂಡಿಯಾದ ಟೀಮ್ ಹೋಗ್ಬಿನ ಮಿತ್ತಿರಿ ಕ್ಯಾಪ್ಟನ್ ನೆತ್ತೆ ಹೆಲಿಕಾಪ್ಟರ್ ಕ್ಯಾಪ್ಟನ್ ಕ್ಯಾಪ್ಟನ್ ಬಂಡೆ ಹೇ ಸಿ ದ ಗಾಯ್ ವೇಟಿಂಗ್ ಶೋ ಸಿ ಬಂಡೆ ಸತ್ಯ ಅಂಚನೆ ಬನ್ನ ಅತ್ತೆ ಹೆಂಗ ಅಂಚೆನಗೆ ಏನಿ ಕಂತೆ ಬೊಕ್ಕ ದಾದಾಂಡಿ ರಪ್ಪ ರೋಪ್ ಜಪಡೇರಿ ರೋಪ್ ಜಪಡ ನಾನು ಪೂರ್ ಬಿಡ್ದು ಐಟ್ ಮತ್ತೊಂದು ಮಿತ್ತು ಬತ್ತೆ ಮಿತ್ತು ಬಣ್ಣಗ ದೇವರನೆ ತೂಪೆ ರೋಪದ ಸ್ಕಿನ್ ಬಿಡೋದುಂಡಿ ಸ್ಕಿನ್ ಕಟ್ಟದು ಕಟ್ ಎನ್ನ ಸೋಲುಗ ಸ್ಕಿನ್ ಬಿಡೋದು ಕಟ್ಟ ಒಂದುಂಡು ಅಂತ ಸೈತಿನಿ ತಿರ್ತಬುಡ್ದು ಸೈದು ಜನ ಆತ್ಮಕ ರಾಧ್ಯಾನು ರೆಕ್ಕೆಡ್ ಬತ್ತೊಂಡೆ ಹೋಯ್ತಾ ರೆಕ್ಕೆಡ್ ಬತ್ತ ಎತ್ತಿನ ಮಾರ ಗಿಡಿತ ರೆಕ್ಕೆ ಬತ್ತು ನೀ ಹೆಲಿಕಾಪ್ಟರ್ ರೆಕ್ಕೆಡ್ ಬತ್ತೊಂಡೆ ಆರು ಕೊಕ್ಕೆಡ್ ಮಿತ್ತು ಪಾಡ್ದು ಏನ ನಾಕಲ ಮಿಲಿಟರಿ ದಾಕಲ ಟೆಂಪ್ ಅಜ್ಜೆ ಐಟ್ ಪಾಡ್ದು ಇಲ್ಲ ಕಡಪ್ರಿ ಇಲ್ಲ ಗ್ಯಾನ್ ಬರೋಂದುಲ್ಲೆ ಬಣ್ಣ ಗಾಡಿದ ಅಲ್ಪ ಇಂಜ ಟೆಂಪ ಟರ್ನ್ ಹಾಪಿನಿ ಒಂಜಿ ಮೊಲ್ಲ ಟರ್ನಿ ಆಕ್ಸಿಡೆಂಟ್ ಹಿಡಿದು ಸೈತೀನಿ ಇದು ದಯಾಮ ಸರಂಪೋರಿ ಸೈದು ಜನ ಏನ ಇಲ್ಲ ಕಣಪೇರಿ ಇಲ್ಲ ಕಂತ ಬುಡಿಯರಿ ಅಂಚ ಇಲ್ಲ ಬದಿ ಆ ನೆಮ್ಮದಿ ಇತ್ತೆ ಬೊಕ್ಕ ದಾದಾಂಡಿಯ ಬೊಕ್ಕ ದಾದ ಮನ್ಪಿನಿ ಮಾತೇರ್ಲಂಡ ಕೇಂದ್ರ ಸುರ್ಮಂತೀರಿ ಈ ದೂರನ ಪೋ ದಾದ ನಾಣಿಗೆ ದಾದ ಏನು ದಾದ ಅಂಚೆ ಯಾನ್ ದಾದ ಮಂತೆ ಯಾನ್ ಎಡ್ಡೆಡ್ ಸತ್ತೆಡ್ ಈ ಕತೆನ್ ಪಂಡೆ ಮಾತಾಡಲ್ಲ ಇಂಚ ಆಂಡ್ ಮಾತೇರ್ಲ ತಿಳಿಪುಣತಿ ಐಕ್ ಏನಂತೂ తెలుసు ಮಕ್ಕರ ಮನ್ಪುನಿ ಅಂದ ಐಕದಾಗಿ ಐಕೆ ಬಲ್ದೆತ್ತೋನಿ ನಿಕ್ ಇಲ್ಲಡೆ ಬದ ಬಲ್ದತನ ಬದಲು ಆಯಲ್ಪ ರೋಪ್ ಕಡ ಬಿಡ್ದೈತ ಐತೆ ಸೈಡ್ ಹೇಳ್ತೇನೆ ಅಂಚತ್ಯ ಪನ್ನಿನಿ ನಮ್ಮದೇ ಮಸಾನ ಒಟ್ಟಾರ ಲಕ್ಕದ ಪೋಪಿನಿ ನಮ್ಮ ರಾತ್ರಿ ಲಕ್ಕ್ಯಾರತ ಆಯ್ತದ ಆ ಹೆಣ್ಮ ಗಂಟೆ ಬಿಡ ಸಾವ ಜಪ್ಪು ಟೈಮ್ ಮಾಡ್ ಮಾರ ಲಕ್ಕೆರ ಅಬ್ಜಾಗಿ ಲಕ್ಕ ಬೋ ಲಕ್ಕ ಓಡೆ ಲಕ್ಕುನು ಅವ್ ಏರು ಮುರಣೆಂಜಿ ಮರಣ ಬತ್ತಜ ಆಯ್ ನಾಟಕದ ಸೈದಿನಿ ನಾಟಕದ ಸೈದಿನತ್ತಿ ನಾಟಕದ ಆಟಲ್ ಜಿಲ್ಲ ಲಕ್ಕವೇನು ಓಡೆ ಲಕ್ಕುನು ಆಯ್ ಕೋಡೆ ಕಾಣೆ ಬಣ್ಣ ಮೂಜಾರ ಕರಿದು ಅಂದ ದೂರ ಓದಿನಿಗೆ ಆಯ್ ಐಸಿರಿದಕ್ಲ ನಾಟಕದ ಇರುತ್ತೆ ಕುಲೆ ತೋಜುವೇನೆ ಸಂತೆ ನೀ ಓಡೆ ಮೇಲೆ ಅಮ್ಮಡೆ ನಾಟಕದ ಇರ್ಬೇಕು ಲಕ್ಕ ಮುಂತ ರೂಲ್ಸ್ ಉಂಡು ಹಲೋ ಪುನಃ ಹಲೋ ಲಕ್ಕಮೆ ಪೇಸ್ಟ್ ಉಂಡ ಪೇಸ್ಟ್ ಈ ಮಸಾನ ಲಕ್ಕದಿನಿ ಬಿಗ್ ಬಾಸ್ ಇಲ್ಲ ಲಕ್ಕಿನತ್ತಿ ಯಾ ಪಂಡಿತನ ಆ ನಾಟಕದ ಎಂದು ಜತ್ತಿ ಮಕ್ಕ ಓಲ್ ಜೈದಲ್ಲಿ ಗೊತ್ತಾ ಪೇಸ್ಟ್ ಉಂಡ ಮೂಲ ಪೇಸ್ಟ್ ದೆಕ್ಕುವೆರಾ ತಪ್ಪುಡು ದೆಕ್ಕುನು ತಪ್ಪುಡು ಆ ಪೆತ್ತದ ಬೆರಿ ದೆಕ್ಕುನದ ದೇ ಹೊಸತ್ರ ಇದೆ ಅಂತಂದು ಓ ತಪ್ಪು ಅವು ಕಾಯರ್ದ ತಪ್ಪು ಕಾಯರ್ದ ತಪ್ಪು ಕೂಲ್ದೇಕರ ಅತ್ತಿ ನಂಗೆ ಉರುವಣಗ ನೇಳ್ರೆ ಅಂಚ ಬಂದಾಗ ಯಾನ್ ಗೇಸ್ಟ್ ಪುರ ಕಂದ್ವಿ ಎಂಕಲ ಕಾರ್ಪೊರೇಟರ್ ಬನ್ನಿ ನನ್ನ ಬರ್ಸ ಬರ್ಪಿಲ್ಲ ಕೊಂಡು ಮರಣ ಪುರ ಅಂಚಿನ ದಿವಚ್ಚಿ ಬೊದ್ದುಲುಂಡು ಸೀದಾ ಕೊಲ್ಲೆಂದು ಇದನ್ನ ನಾನು ಬ್ಯಾಗ್ ಡ್ರೆಸ್ ಪೇಸ್ಟ್ ಪೂರ ಸಾಬೂನು ಪುರ ಕಂದ ಪೂರ ಪತ್ತೊಂಡ್ರೆ ಓಡಿ ಟ್ರಕ್ಕಿಂಗ್ ಬೋಪುನ ಈ ಓಟೆ ಬೈದಿನಿ ಬೇಜಾರ ಪೂಜ ನಿಂಚೇನು ಈರೊಂದು ಹಿತ್ ಮಲ್ಲ ರಂಗಭೂಮಿ ಕಲಾವಿದೆ ಇರಿಗೆ ಏತ್ ಕಲಾವಿದರನ್ನ ಆಶೀರ್ವಾದ ಉಪ್ಪು ಈ ರಾಣಲ್ಲಿ ಈತಲ್ಲಿ ಬರಾಡಿ ಎಂತ ತೀರಿ ಯಾನು ಬಣ್ಣಗ ದುಮ್ ಅಂತೊಂದಿತ್ತೀನಿ ಯಾನು ಸ್ಟೋರಿ ಮಂತೊಂದಿತ್ತೀನಿ ಸ್ಟೋರಿ ಅಂತ ಸೈತೀನಿ ಅಂದೆ ಸೈತಿನತ್ತಿ ಯಾನು ಸ್ಟೋರಿ ಆನಗೆ ಏತ್ ಜನ ಇಬ್ಬೋ మీరు ಸ್ಟೋರಿ ಮಂತೊಂದುಲೇರ ಇಬ್ಬೋ ಜನ ಭಯಂಕರ ಅವಳು ಮಿಜಿ ಇಂದ ಪಿಜಿನ ಅಂಚ ತಿತ್ತೆ ರಾನಮ್ನೆ ಸೀಂದಾದ ಗೊತ್ತುಂಡಿ ಫಲಿ ಮೆಗ್ಗೆನ್ ಕೆರಿಪಿನ ಮೆಗ್ಗೆನ್ ಸೀನ್ ಸ್ಟೇಜ್ಗೆ ಬರೋದಿಲ್ಲ ಸ್ಟೇಜ್ಗೆ ಬಂದಾಗ ಕೆರ್ರೆಂಚಿನ ಮುಳ್ಳು ಸ್ಪಂಜಿದಿ ತೆರ್ಬಿಸದಿ ನೆಕ್ಕುವಾಡ್ರೆ ಮಂಡದಕ್ಕಲಿಲ್ಲ ಅಂತ ಎದುರು ಬರೋದಿಲ್ಲ ಬಣ್ಣಗ ಜೋಕುಲ್ನ ಬೊಬ್ಬೆ ಬಿಸಿಲು ಸುಮ್ಮನೆ ಕುತ್ಕೊಳ್ಬೇಕು ನಾಟಕ ಆಗುದಲ್ಲ ನೆರಿಗೆ ಶೋಪ್ ಅಂತ ಬಣ್ಣಗ ಆಲ್ಬತ್ತು ಹೋಗ್ತೀನಿ ಬಿಸತಿ ಸ್ಪಂಜಿಗೆ ಬಾಡ್ನಿ ಬಿಸತಿ ಸ್ಪಂಜಿಗೆ ಬಾಡ್ನಿ ಬಿಸತಿ ಸ್ಪಂಜಿಗೆ ಬಾಡ್ನಿ ಅತ್ತು ಏನ ಬಂಜಿಗೆ ಬಾಡ್ನಿ ಮಂಡೆ ಈಗ ಬಂಜಿ ನಾಮೆ ಹಿಡಿದಿತ್ತಲ್ಲ ಹೆಂಗಿನ ಕೊಡಪ್ಪ ನಾನು ಈರು ಬಿಸತಿ ಬಾರ್ದು ಈರನ್ ತೀರ್ ಸೈತಿ ಮಕ್ಕಳು ಮನೊಂದುಲ್ಲೇರ ಅಲ್ಲ ಆಂಬುಲೆನ್ಸ್ ಕೊಲ್ಲೆ ಎಂದು ಹೇಗೆ ನಾಟಕಗಳು ದಾದ ಅನ್ಪಿನಿ ಇದೇ ರಡ್ಡ ಕ್ಲೈಮ್ಯಾಕ್ಸ್ ಸೀನ್ ಉಂಡು ಇದನ್ನ ಕಮಿಟಿ ತಗೊಳ್ಳು ಪೇಮೆಂಟ್ ಕೊರು ಪುತ್ತೇರು ಅಡೆ ಮುಂಟ ಜಪ್ಪಾತೀನಿ ನೆತ್ತರೆಂಚಿನಿ ಬಸ ಜುಲು ಫೋನ್ ಉಂಡು ಅಪ್ಪ ಜೋಗ್ಜಾಲ ಮಾತಾಡ್ಬೋಬು ಆ ನಮ್ನೆ ಫೋನ್ ಉಂಡು ಸತ್ಯನ್ ಬಾ ನಾಟಕ ಮುಗಿದು ನಾಟಕದಾಗಲೇ ಕೊಂತಿದ್ದೀರತ್ತ ಲಾಸ್ಟ್ ಸೆಟ್ಟಿಂಗ್ ತಗೊಳ್ಕೊಂಡು ಸೆಟ್ಟಿಂಗ್ ಹತ್ತು ಏನಾನು ಈ ಸೈತಿನ ಎಂಚ ಅಂಚೆಲ್ಲ ಸೈತಿ ಬೊಕ್ಕ ಬದುಕಿ ಕಮ್ಯುನಿಸ್ಟ್ ತಪ್ಪು ಬತ್ತ ದೂರ ಬದುಕದೆ ಬೊಕ್ಕ ಎಂಚ ಲಾಸ್ಟ್ ಸೆಕೆಂಡ್ ಡ್ರಾಮಾ ನಾಲ್ನೆತ್ತ ಕಾಮಿಡಿ ಬಂತೀನಿ ಅದೇ
ಏರೆಗೆ ಕಾಮಿಡಿ ಬಂತಿನತ್ತು ಯಾನ್ ಆಟಕಡೆ ಕಾಮಿಡಿ ಬಂತು ಎಂಜಿನ ಕಾಮಿಡಿ ಕಾಮಿಡಿ ಅನ್ನ ಜೋಕುಲು ಯವ್ವ ಎದುರು ಬೋಟಿ ಬರ ದಿನೊಂದು ಎದುರು ಎನ್ನ ಕಾಮಿಡಿ ನಾಳೆ ಕೈಗೆ ತೀದು ಕಾಮಿಡಿ ಬಂದ್ಬಿಡ ಪಂಚಾನಾಗಿ ಅಂದಿತ್ತೆ ಅಂಚಿನ ಕಾಮಿಡಿ ಎನ್ನ ಯಾನಂಚ ಪಂಚ ಪಾರ್ದು ಪಾರ್ದು ಪಂಚಲಕ ತರಕೇರಿನತಿ ಪಂಚ ತರಕೇರಿ ಯಾನ್ ಬಿಪಿ ತರಕೇರ್ನ ಕೇನ್ನ ಮಾರ ಪಂಚಂಚ ತರಕೇರುಂಡಿ ಪಂಚ ತರಕೇರಿ ಅವಳು ಸ್ಟೇಜ್ ಕೊಟ್ಟೆ ತೀರು ಪಂಚ ತರಕೇರ್ದು ಸೈತೀನಿ మాట ಮುರಿ ಅಂಚಿನೆ ಆ ಟೀಮ್ ಬಲೆ ಈ ಟೀಮ್ ನೆರ್ರಟೆ ವಾ ಬಲೆ ಎಂಗ್ಲ ಇಟ್ಟಿನ ಎಂಗ ಮಾಟ ಅಂತಿನತ ಟೀಮ್ ಬರ್ರೆ ಒಬ್ಬ ಆರ್ಶೋಕದ ಆರ್ಟಿಸ್ಟ್ ಕೊರ್ಪುನ ಪಸ್ಸಾರಡು ಮಾಟಗೆ 20 ಸಾವಿರ ಆಪುನ್ ಮಾರ ಪಸ್ಸಾರ ಬಡ್ಡಿಲೆ ನಿನ್ನ ಪೊಟ್ಟ ಕತೆಗೆ ಎಂಡ ಗುಲ್ದಿನತ್ತು ನಿನ್ನ ಕಂಪ್ಲೇಂಟ್ ಉಂಟು ಮಸ್ತ್ ಕಂಪ್ಲೇಂಟ್ ಗೊತ್ತನಾ ಹೋಲಿ ಮೂಲ ನಮ್ಮನ ರೂಲ್ಸ್ ಉಂಟು ಇದು ಏರು ಫಾದರ್ ಈ ರಂಗಭೂಮಿ ಮೈನ್ ಅದುಪ್ಪ ಮೇರೆ ಏರು ಗೊತ್ತುಂಟಾ ಈ ರಂಜಿಲೆ ಮೈನ್ ಚಲ್ಲವಲ್ ಪಚ್ಚಿ ಇಡೀ ರಂಗಭೂಮಿ ಆನೆ ಮೈನ್ ಕಿಂಗ್ ಇಡೀ ತುಳುನಾಡು ಆನೆ ಎಪ್ಪುನು ತುಳುನಾಡು ರಂಗಭೂಮಿ ಮೈನ್ ತುಳುನಾಡದತ್ತು ಆ ರಂಗಭೂಮಿ ಗ್ರೂಪ್ ಉಂಟು ಐಟ್ ಅಡ್ಮಿನ್ ಆದ್ರೆ ಈ ರಂಗಭೂಮಿ ಮೈನ್ ಅದುಪ್ಪ ಮೇರೆ ರುದ್ರಭೂಮಿ ಮೈನ್ ಗೊತ್ತ ಮೈನ್ ಆರೆ ಅರೆ ನಂಜಿ ತೂನ ಕೊಂಚ ತೋರದ ಕೊರಂಗು ಅಂತಿಲ್ಲ ಕಂಪ್ಲೇಂಟ್ ಉಂಡಿ ಮಸ್ತ್ ಕಂಪ್ಲೇಂಟ್ ಉಂಡು ಮುಲ್ಪ ರೂಲ್ಸ್ ಉಂಡು ಇಂದ ಮುಲ್ಪ 14 ಗಂಟೆ ಬಿಫೋರ್ ನಮಕ್ ಪಾರಿಜ್ಜಿ ಮುರನೆ ಬಲ್ಮೆದಾರ್ ತಿಕ್ಕೇರು ಬಸಕ್ ಅಂತ ದಕ್ಕಿಂದು ಬೇರೆ ಬಸ್ ಬಲ್ಮೆದಾರು ಬರ್ಮೇದಾರ ಕಂಪ್ಲೇಂಟ್ ಆರ ನಿಕ್ಲ ಜವನಿರ ಕಂಪ್ಲೇಂಟ್ ಆಪಡು ರಾತ್ರಿ ಮತ ಪಾರಿಜ್ಜಿ ಇಂಗ ಪದು ಎಂಜಿ ಕಂಪ್ಲೇಂಟ್ ಆದ ಪನ್ಪೆರ ಅಂದ ಪೋಡಿಗಟ್ಟ ಏರೇನ ಫ್ಲಾಟ್ ಪುರ ಬೊಗ್ಗೆರ ಬಲ್ಲಿ ಮಾರ ಸಂತೆ ಯಾನ್ ಏನೇನೆ ಬೊಗ್ಗಾಜಿ ಮಾರ ಕಾಲಿ ಒಂತೆ ನೆತ್ತೆರ ಹೋಯ್ತಿನತ ಏರ್ ನೆತ್ತೆರ ಚೂರ್ ಚೂರೇ ಹೋಯ್ಪೋಡು ಅಣ್ಣ ನೆತ್ತೆರ ಚೂರ್ ಚೂರೇ ಹೋಯ್ಪೋಡು ಏರ್ ನೋಯ್ತೀನಿ ಯಾನ ಸಂದೀಪ್ ಶೆಟ್ಟಿ ರಾಯಿನ ಆಯ್ವರ ರೋಡ್ ಇಂಚ ಫೋನ್ ದಿತ್ತಿ ಮತ್ತೆ ಎಂಗ ಗ್ರಿಪ್ ದಿಕ್ಕಿಜ ನೆತ್ತೆರ ಹೋಯ್ತಾರೆ ಅನೆ ಒಟ್ರಾಸಿ ಹೋಯ್ತೆ ನೆತ್ತೆರ ಇಂಚ ಆ ದಿಕ್ಕುನೇನೆ ರೋಡ್ ಸೈಡ್ ಅದೇ ಮೇರೆ ತೀರ್ವೆ ಇರುತ್ತೆ ಹೆಂಗ್ ಕೊಂಚ ಅರ್ಧಿನ ಇಂಚಂದು ಮಾರ ದೊಂಡೆ ಬೇನೆ ಮಾರ ಒಂದು ಗ್ಯಾಸ್ಟಿಗ ಗ್ಯಾಸ್ಟ್ರಿಕ್ ಹತ್ತಿ ಯಾನ್ ಮುರ ನಂಜಿ ನೆತ್ತೆರ ಹೋಯ್ತೀನಿ ಮಾರ ಈರೇರ್ ನೋಯ್ತೀನಿ ಯಾನ್ ಅರುಣ್ ಚಂದ್ರ ಬಿಸಿ ರೋಡ್ನ ಇರೇಗ ಆಜಂತ ನೆತ್ತರು ಇಪ್ಪನ ಹಿಡ್ದು ವೈನ್ ಶಾಪ್ ಹೋದ್ರೆ ರಡ್ಡು ಕ್ವಾರ್ಟರ್ ಇತ್ತು ಇಲ್ಲ ಅವ್ರು ಅಡ್ಡೆ ಇಡ್ಲು ಉಪ್ಪು ಒಂಜೇತಿ ಬಲ್ಮೇದಾರ ಮಂತೇರು ನಿಕಲ್ಲ ಆಟಿಡ್ ದಾಲ ಬರ್ಚಿ ಲೂಟಿಲ ಬರ್ಚಿ ಅಂತೀರಿ ಅಂದ ವೆಂಚ ನಂಚ ನಿಖಿಲ್ ಗಲಾಟೆ ಅಮ್ಮನತ್ತು ಯಾನ್ ರಡ್ಡು ದಿನ ಇಜ್ಜಿ ಊರು ಪೋಂದುಲ್ಲೆ ಅಂದ ಹ್ಯಾಪಿ ಜರ್ನಿ ದಾನೆ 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 ಎನ್ನ ವರ್ಷತೆ ಅಡ್ವಾನ್ಸ್ ಹ್ಯಾಪಿ ಬರ್ತ್ಡೇ ಬರ್ತೀರ ಹತ್ತು ಮಾರೆ ಎನ್ನ ಸೈತಿನ ವರ್ಷ ಸೈತಿರಣ ಬಕ್ಕ ಓಕೆ ಹ್ಯಾಪಿ RIP ರಿಪ್ಡಿ ಇಪ್ಪುಡಿ ಅಂಚ ಹತ್ತು ಮಾರೆ ಎನ್ನ ಊಡು ಯಾನ್ ಸೈತಿನ ವರ್ಷ ಬಲಸದ ಏನ ಲೆಪ್ಪಿರತ ಅಂಜ ಯಾನ್ ಪೋಡಿ ಪೋಡೆನಾ ಪ್ಲೀಸ್ ಯಾನ ಕಡಪುರ್ದು ಗೊತ್ತೆ ಕಾಲೇಜಿ ಬನ್ನಕ ಸ್ವೀಟ್ ಪತ್ತಂಬಲ ಎಂಚಿನ ನಮಕ್ ಸ್ವೀಟ್ ತಿನ್ರ ಆಪುಂಡ ಜೂಡು ಪುನ ಏರ್ಲ ಗೊರು ಪೂಜೆ ಸೈತ್ ಬಕ್ಕ ಬಲಸುನಿ ಏರಿಗೆ ನಂಗೆ ಹತ್ತು ಬಕ್ಕ ಒಕ್ಲೇ ತಿನ್ರತ ನಮ್ಮ ಕಾಲಿ ಮೂಸುದು ಬರೋಡಿ ಓನರ ಓ ಇರ್ ದಾಳ ಕಂಡ್ರೇಜಿನ ಮಲ್ಲೆಜ್ಜಿ ರಡ್ಡು ಕೈತ್ತಿನಗಲ್ನೆ ಎಂಚ ಕೈತ್ತಿನಗಲ್ನೆ ಕೈತಿನ ಕಂಡ್ರೆ ಯಾನ್ ಸೈತಿನ ಬೇ ಓಲಾಡು ಬಂತನ ಎಂಚ ನಿನ್ನ ಕಕ್ಕೆ ಮುಟ್ಟುಡ ಎಂಚ ನಿನ್ನ ಕಕ್ಕೆ ಮುಟ್ಟುಡ ಎನ್ನ ಕಕ್ಕೆ ಮುಟ್ಟುನಾಗ ಏತು ಗಲಾಟೆ ಕಕ್ಕೆಲ್ ಪುರ ರ್ಯಾಶ್ ಆದ ಅಂದ ಹೆಚ್ಚಿನ ಅಂಶ ಓಲ ಕರೆಂಟ್ ಹಾಕುದು ಏ ಅಂಚ ಅತ್ತಿ ಪಂಡ ಯಾನ್ ಪೋಪೆ ಯಾನ್ ಬಾಕಿ ಅಂದ ಪೂರ ಏರೇನ ಕಕ್ಕೆ ಪೋ ತಿಂದಾತು ಅಂದ ಕಕ್ಕೆ ಮುಟ್ಟುಡ ನಿಖಿಲ ಮಾತ ಇನ್ನ ಕಕ್ಕೆ ಮುಟ್ಟುದುಂಡ ಎನ್ನ ಕಕ್ಕೆ ಮುಟ್ಟಿನತ್ತು ಎನ್ನ ಅವತ್ತದ ಲಾಸ್ಟಿಗೆ ಪೆತ್ತ ಮುಟ್ಟಿ ಅಂತ ಹೆಚ್ಚಿನಿ ಅತ್ತೆ ಈ ಸೈಜ್ ದವಾಗ ಕಕ್ಕೆ ಇಜ್ಜಿ ಹೆಚ್ಚಿನದು ಈ ಸೈಜ್ ದ ಕಕ್ಕೆ ಓಡೋಣ ಓಲ್ಲ ಕಲಾರ್ಸುಡು ಮನ್ಪುಡ ಇರ್ನ ಎನ್ನ ಕಕ್ಕೆ ಮುಟ್ಟಿಜಿ ನಮ್ಮೆರ ಮಂಡಿಗೆ ಕುಟ್ಟು ನಡಿಗೆ ಯಾನ ಸಿಕ್ಕುಡೆ ಹೆಚ್ಚಾತ ಒಡೆ ಹುಟ್ಟುನು ಅಂದೆ ಒಟ್ಟಾರೆ ಮರಲೆ ಅಟ್ಟೋಚ್ಚಿ ಇರ್ಪ ಇದೇ ಪುಂಡ ನಾಟಕ ಬರ ತೂನ ಜನಕಲ್ ಬುಗಾರ್ಜರಿ ಇರೇನೆ ಸೈತ್ ಬಗ್ಗೆ ಬೋಪುಜಾರ ನಾಟಕ ತೂಯಾರ ದಿ ಮಕ್ಕರ್ ಗೊತ್ತುಂಡಿರಿ ಯಾನ್ ಜೀವಡು ಪುಡ ಮನ್ಪಿನಿ ಆ ಇಂಚೆ ಅಡ್ಡೆ ಮನ್ಪೆ ಮಾರೆ ಗ್ರೀನ್ ರೂಮ್ ಬತ್ತದು ಸೂಪರ್ ಆತನು ಈರು ಚಿಂದಿ ಚಿತ್ರಣ ಬೂದಿ ಮೊಸರನ್ನ ಈರೇನು ಇದೇ ಬೋದೆ ಗದ ಅನ್ಪಿನಿ ಸೈತಿನ ಅಡ್ಡೇನೆ ದಾಳ ನಾಟಕ ಇಜ್ಜು ಮಾರೆ ಎಂಚಿನ ಎದುರೊಂದು ಬಿರೋಡೊಂದು ಅನ್ಪಿನಿ ಅವು ಏಗೊಂದತ್ತು ಮಾತಾಡಲ್ಲ ಲಂಚೇನು ಇರಗಲ ಬಂತಾರ ಬಾನಂದೆ ಐತೆ ಅವು ಬೇಗ ಪಾನಂದಿನ ಎಲ್ಲ ಪಣ್ವಿ ಇಸಕ್ಕೆ ಇದಾದ ಬಣ್ಣಗ ಇತ್ತ ಮೂಲು ಬಾರಿ ಮಲ್ಲ ವಿಷಯ ಆಗ್ತದೆ ನಮ್ಮ ಇತ್ತ ಸೈದ ನಮ್ಮ ತೋಜ್ಜ ನಮ್ಮ ಅಂಬಿಯುಲ್ಲತ ಮೂಲು ಕಾಪುನಾಯ್ ಮಸನ ಕಾಪುನಾಯ್ ಕಾಪೇಶು ಇಲ್ಲ ಭಯಂಕರ ಬೇ ಹಾಯ್ ರಾತ್ರಿ ಬರ್ಪುನು ಗಂಗಸಾರ ಬರ್ದು ಎನ್ನ ಜಪ್ಪುನಜ್ಜ ಆಯ್ಕೆ ಪಡಿಕೆ ಆಯ್ಪುನು ಜಿಪ್ಪುನಾಯ್ಕು ಅಂದು ಬೇ ಸೀತಾವತ ಕುಲ್ಲರ ಮೇನ ಅಮ್ಮೇನ ಗೋರಿ ಅವದ್ದು ಎಂಕಲ್ಲತ ಏರಾಯನ ಕುಲ್ಲುನು ಏರೇ ಎದುರುಂತವ ಏನು ಎದುರು ತೋಜಿನ ಹೆಂಗ್ ತೋಜು
ಇತ್ತು ನಮ್ಮ ದಾಲಮ್ಮನ ಗಲಾಟೆ ಅಮ್ಮನ ಬರ್ಚಿ ಆಯ್ ಬತ್ತೇನ ನಮ್ಮ ಆಯ್ ಒಂಚೂರು ಪೋಡಿ ಕಟ್ಟಾರ ಟ್ರೈ ಮನ್ಪುಗ ಯಾನ್ ಪೋಡೆ ಗುರ್ತ ದಿಕ್ಕುನಾ ಅಲ್ಲ ತೂಲ ಅವ್ರು ಬರೋದಲ್ಲ ಬರೋದಿಲ್ಲ ದಾದವಣ್ಣಗ ಹಲೋ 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 ಬೇಗ ಪದ್ಯ ಬೋರ್ಚಿತ್ತಿನ ಮಾರೆ ಆಯ್ತನೇ ಉಂಟು ಅತ್ತೆ ಪನ್ಪುನೊಂಜಿ ನರಮಾನೆ ಒಂಜಿ ಭಾಷೆ ಬೋಡು ಒಂದು ಪನ್ಪಿನಿಂದಕ್ಕೆ ಯಾನೊಂಜಿ ವಾಚ್ಮ್ಯಾನ್ ಆಯ್ತೇನೆ ನನ್ನ ಮುಲ್ಪದ ಅಥವಾ ಗೋರಿಡ್ ಬರೆತೀನಿ 1/8/2023 ಜನನ 4/8/1957 ಮರಣ ಅಯ್ಯಂತು ಸೈದೆ ಬರೆತಿನ ಎಲ್ಲ ಸೈದೆನ ಕೂಡ ಇನ್ನೊಂಜಿ ಮಲ್ಲ ಗೋರಿ ಅತ್ತ ಕಾಸುಂಡು ಬಂಡದು ಒಟ್ರಾಸಿ ಮಲ್ಲ ಗೋರಿ ಕಟ್ಟುನತ್ತು ಈತ ಮಲ್ಲ ಗೋರಿ ಕಟ್ಟದಿರು ಅಯ್ಯ ಸೈತಿನ ಏನು ಅಕ್ಕುರ್ದಲ್ಲ ಕೊಲ್ಲೆ ಮಲ್ಲಕ್ಕೆ ಗೋರಿ ಮಲ್ಲ ನೆಟ್ಟು ನಂಗೆ ಲಾಭ ಎನ್ನ ಕ್ವಾಟ್ರ್ ಎನ್ನ ಪುಸ್ತಕ ಪೂರ ಮೂಲೆದಿಯರೆ ಅಪ್ಪುಂಟು ನೈಟ್ ದೀಪುನಿ ಪಿರೌಡು ಇಡಲ್ಲ ಆಂಚೂರು ಪೋಡಿ ಕಟ್ಟವು ಪೋಡಿ ಲಕ್ಕೇನಾಯ್ ಯಾನ್ ಏತು ವರ್ಷದಿಂದ ವಾಚ್ಮ್ಯಾನ್ ಅಂದುಲ್ಲೆ ನಾ ಏನನ್ನು ತೋದುಕೊರ ಹಲೋ ಎಂತ ಬನ್ನು ಒಡೆ ಟೌನ್ ಒಳಗೆ ನಾಟಕಗ ಯಾನು ನಾಟಕ ತೂಪಿನೇನೆ ಉಂತದೆ ಕರಿನ ತಿಂಗಳೊಂಜಿ ನಾಟಕ ತೂತೆ ಅಯ್ಯನ ಉತ್ಸವ ಮಂಜೂರ್ನ ಕಾಮಿಡಿಗೆ ಅಯ್ಯನ ಸಾವುದ ಕಾಮಿಡಿಯ ಎಂತ ಅಯ್ಯ ಸೈತೆ ಗೆತ್ತ ಅಯ್ಯ ಸೈತಿ ನೆಟ್ಟು ರಂಗಭೂಮಿ ಒರಿಯುಂಡು ಓ ರಂಗಭೂಮಿದ ಹೆಟ್ಟು ಅಂಚೇನೆ ನಾಳೆ ಸಂಜೆ ಒಪ್ಪನೆ ಅಜಿಪ್ಪ ರಟ್ಟಂಡಾಯ್ತು ಸೂಪ ಬಾಪುಂಡು ನಾಮಣ್ಣಿ ಮರಬಿ ಡ್ರೈವರ್ ಪಿಂತಿಲ್ಲಿ ಸೈತ್ಯದ ಪುಡ ಇಡೇ ಪಿನತೆ ಪರ್ಪಿನ ಎಂಕ್ ಪರಿಬಕ್ಕೊಂಜಿ ಅಭ್ಯಾಸ ಉಂಟು ಸೈಟ್ ಆಪಿನಿಂದ ಅಂಚಿಂಚಿನ ಅಭ್ಯಾಸ ಅತ್ತಾವು ಯಾನು ಪರಿಬಕ್ಕ ಪುಸ್ತಕ ಓದುವೆ ಮಂಗ ಪರಿಬಕ್ಕ ಪುಸ್ತಕ ಓದೋರ್ ಮೇ ಪೆಟ್ರೋಲ್ ಮಾಡ್ಬೇಕು ಗಲಾಟೆ ಮಾಡ್ಬೇಡ ನಮ್ಮ ಪೆಟ್ಟು ಮಾತ್ರ ಸಿಚ್ಚಿದಿಲ್ಲ ಸಿಚ್ಚಿ ಅವ ಅಂಗಿನ ಸ್ಟಿಚ್ ಮಸ್ತ್ ಮಾರ ದೆಪ್ಪು ಯಾನು ಓದುನ ಪುಸ್ತಕ ಅಂಚಿಂಚಿನ ಲಾಯ್ಲೊಟ್ಟು ಪುಸ್ತಕತ್ತು ಯಾನು ಓದುನ ಪುಸ್ತಕದ ಪುದರ್ ಆಂಟಿನ ಬಡವು ಅವಳಿಗೊಲ್ಲ ಏನು ಸೀಟ್ ಬುಕ್ ಅಂದೆ ಮಿತ್ತದೂರಿ ಕೋಮಾರೆ ಕ್ಯಾಂಡ್ ಎಂಕಿ ನಿನ್ನ ಬಂಚುದಾಗು ನೆಂಕು ಎಂಕಿ ಬೋರ್ಡ್ ಎಂಕಿ ಸೀಟ ಅನ್ನ ಒಂದು ಸೀಟ ಅಲ್ಲ ಓದಾಡ ಮಾರೆ ಲಕ್ಕನಾಯಿ ಓದುನಗ ಪುರ ಕೊರೆ ಪುಣಿ ಎನ್ನ ಪುದರ್ ಪ್ರಶಾಂತ್ ಸುಳ್ಯ ನಮ್ಮ ಜೀವಿತ ಪುರದ್ರೋಪಿ ಸುಂದರ ಯುವಕ ಪಂಡತ್ತು ಪ್ರಾಯ 20 ಕರಿದು 23 ರಟ್ಟೊಂದುಂಡು ಯಾನೊಂಜಿ ದೂರದ ಬೈಕಂಗ್ ಪಾಡಿಡೆ ಬೈಕಂಪಾಡಿ ಆತ ಬೈಕಂಪಾಡಿ ಪಾಡಿ ಹೊತ್ತು ಅಂಚಿಂಚಾತಂಡ ಬೈಕಂಪಾಡಿದ ಆಂಟಿನ ಇಲ್ಲಲು ಅವಾಯಿನಿ ಅವಾಗ ನಮ್ಮ ಟಿವಿ ಕೈತಾಲ ಬಿಡು ಅವಾಯಿನಿ ಆಂಟಿನ ಇಲ್ಲಲು ಕಾರ್ ಡ್ರೈವರ್ ಆದಿತ್ತೆ ಎಲ್ಲ ಅಮ್ಮ ಬಂದಿರ ಡ್ರೈವಿಂಗ್ ಕಲ್ಪ ಒಂದು ಸೈಕಲ್ ರಂಗಭೂಮಿ ಆಂಟಿನ ಕಂಡನಿ ಅಮೇರಿಕಡು ಪುಣಿ ಒಂಜಿ ದಿನ ಯಾನ್ ರಾತ್ರಿ ಆಂಟಿನ ಬಿಡ್ರೆ ಇಲ್ಲದೆ ಪೋಪೆ ಜೋರು ಬರ್ಸ ಒಲ್ತ ಬರ್ಸ ಒಂದು ಗಾಳಿ ಚಳಿ ನಿನ್ನ ವಾಸ್ ಸಾವ್ದು ಚಳಿ ಮೇನ ಆತ ಪೊರ್ತಾನಗ ಕಂಡಿದ ಬಾಕಿಲ್ ಗಿಟಾರ್ ಎದುರದ ಬಾಕಿಲ್ ದುಟಾರ್ ತಿರವುದ ಬಾಕಿಲ್ ಕಮ್ಮಿದ ಬಾಕಿಲ್ಲ ಅಡಿಗೆ ಇದೈತೂನಾಗ ಬಾನಡು ಚಂದ್ರೆ ಮಾಲೊಂದುಲ್ಲೆ ವಾಚಂದ್ರೆ ಬಾನಡು ಪೂರ್ಣಚಂದ್ರೆ ಮಾಲೊಂದುಲ್ಲೆ ಅವ ಪೂರ್ಣಚಂದ್ರ ಹತ್ತು ಅವ ಆಯ್ನೆ ಏರು ಅರುಣ್ ಚಂದ್ರಿ
ಆಂಟಿನ ಇಲ್ಲದ ಬಲ್ಬು ಪಿಕ್ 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 ಯಾವ ಹೇಗೆ ಪಾಡುದು ಪಡ ಬರ್ಸನ ತೋಯಿನ ಆಂಟಿ ಸರಂಗನ ಸರಿ ಮಲ್ತದ ಏನಡ ಪಂಡೇರು ഞാനൊരു പോതുവരോടാ ಏನಡ ಪಂಡೇರು ಪ್ರಶಾಂತ ಸುಳ್ಯ ಈ ಮೂಲೆ ಕುಲ್ಯ ಆಯ್ಕುಲ್ಲುಜಿ ಮತ್ತೆ ഞാനൊരു പോതാർ ಯಾನೆ ಕುಲ್ಯ ಕುಲ್ಲೇನಾ ಆಗ ನಮ್ಮ ಕಾನ್ಸೆಪ್ಟ್ ಅನ್ನ ಕುಲ್ಲೇರ ಅಪ್ಪುಜಿ ಮಾರೆ ಆಂಟಿ ಸೀದಾ ಮೀಯರೆ ಪೋಯರು ಬಾತ್ರೂಮ್ ಪೋಪಿನ ಶಬ್ದ ಎನ್ನ ಕೆಬಿಕ್ ಜುಳು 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 ಒಂದು ಕೇನೊಂದಿತ್ತು ಯಾನು ದಾದ ಶಬ್ದ ಅಂದ ಪೋದು ತೂಪ ಇಂಟ್ರೆಸ್ಟೆಡ್ ಹೋದ್ರೆ ನಾಪಿ ಸುರು ಒಂಚೂರು ಬರ್ಪ ಬೇಗ ಬರ್ರಿ ಎಲ್ಲಾನಿ ಎನ್ನ ಪುದರೆ ಪ್ರಶಾಂತ್ ಸುರದ್ರೋಪಿ ಬೈಕಂಪಾಡುಲ್ಲೆ ಇಲ್ಲ ಪೋತಿ ಕಂಡ ನಿಜ್ಜಿ ಪೋತಿರಿ ಹೆಚ್ಚು ಉಮ್ಮಿಲ್ಯ ಮಾರಿ ಬತ್ತಿನ ಹೇಗೆ ಎನ್ನ ಪುದರೆ ಪ್ರಶಾಂತ್ ಸುಳ್ಯ ಸುರದ್ರೋಪಿ ಸುಂದರ ಯುವಕ ಅಣ್ಣ ತೂಪಿ ಸುಬ್ಬಾಡು ರಾಯರತ್ನ ಏನಂಜೆ ದೂರದ ಬೇಕಂಬಡಿ ಆಂಟಿನ ಕಂಡರಿ ಅಮೇರಿಕ ಒಂದು ದಿನ ಯಾನ ರಾತ್ರಿ ಆಂಟಿನ ಬಿಡ್ರೆ ಇದು ಪುರಾತುಂಡ ಪ್ರಶಾಂತ ಸುಳ್ಯ ಏ ಮೂಲೆ ಕುಲ್ಯ ತಿಕ್ಕಂಡು ಆಂಟಿ ಸೀದಾ ಮೀಯರೆ ಪೋಯೆ ನೀ ಪುನಃ ಶಬ್ದ ಜುಲು ಜುಲು ಕೇನೊಂದು ಯಾನ್ ದಾದ ಶಬ್ದ ಅಂತ ಪೋದು ತೂಪೆ పోయి మారి వచ్చిన ఎడ్డ సీనా చెప్పారు వెళ్ళి ഞാൻ പണ്ടാണ് പോത്ത് പറിപ്പേന്ന് മാറിയില്ലേ നമുക്ക് కొంచెం ఓతేరు ఫస్ట్ పేజ్ భర్త పాడగనా ఫస్ట్ పేజ్ భర్త పాడగనా പത്ത് പാടുന്നു ಚೂರು ಲಕ್ಕುವರ ಚೂರು ಜಪ್ಪರೆ ಬೆಲ್ಲ ಪಲ ಅರ್ಧಡು ಓದುದು ಅಂತ ಅದು ಜಪ್ಪರೆ ಬೆಲ್ಲ ఒక ಕನೆಕ್ಟ್ ಕ್ವಶನ್ ಬರ್ತಂದ್ರ ಐಕ ದಾದ ಉತ್ತರ ಕೊರ್ಪುನಿ ಯಾನು ಯಾನು ಪ್ರಶಾಂತ ಸುಳ್ಯ ಇಂದು ಆತಿಂಡತ್ತ ಬೇತ ಆ ದೃಶ್ಯನು ತೂಯೆ మనసును ఓదున్నా సంతే మనసును ఓదు దీని మనసు నేరేగా ఓదును మనసును ఓదుచ్చివే ಇಂಪಾರ್ಟೆನ್ಸ್ ಇನ್ మనసును ಓದುನ್ಯಾಯಿ ಯಾನು ಮನಸ್ಸಿಡದಾಯ ಓದುನಿ ಮನಸ್ಸಿಡ ಪುರ ಓದಿರೆ ಬಲ್ಲಿ ಮನಸ್ಸಿಡು ಓದಿರೆ ಬರ್ಲಿಯಾ ಓದಿರೆ ಬಲ್ಲಿಯಾ ಯಾ ಅಂತ್ಯ ಯಾನೆ ಇಂತ್ಯ ಯಾನು ಬಡವಡು ಕೊಲ್ಲೋದಿತ್ತೆ ಆಂಟಿ ಬತ್ತದು ಚಂಡಿ ಹೊಚ್ಚೊಂದಿತ್ತೀರಿ ಬತ್ತನೆ ಯಾನು ಆಸಿಡ್ ಆಂಟಿಡ ಕೇಂಡೆ ಆಂಟಿ ದಾಲ ಇಜ್ಜ ಆಂಟಿ ನುಪ್ಪು ಕನತೀರಿ ಆಂಟಿನ ಕೈಟ್ ಒಂಜಿ ಪ್ಯಾಕೆಟ್ ಬೊಲ್ದುದ ಒಂದು ಪ್ಯಾಕೆಟ್ ಬೊಲ್ದುದ ನಂದಿನಿ ಲಾಸಿ ಅಚ್ಚ ಆಂಟಿ ಅಂಕೆ ಬಾಯಿಗೆ ನುಪ್ಪು ಕೊಡ್ದು ಪಂಡೇರು ಪ್ರಶಾಂತ್ ಸುಳ್ಯ ಯಾನರ ನೀನು ತರ್ಕದು ಬುರ್ಕದು ಒಂತೆ ನುಪ್ಪು ಬಿರ್ಕದು ಒಂಜಿ ಪಾತೆರ ಪಂಡೇರು ಪ್ರಶಾಂತ ಈಯನ್ನ ಮೆಗ್ಗೆ ಇತ್ತಿಲ್ಲ ಅಕ್ಕಳೆಲ್ಲಾಡು ಸಾವಾಗ ಈತು ಹೊಡ್ತು ಕುಲ್ತೀನಿ ಪಕ್ಕಡೆ ಜಿನ್ನ ಮರ್ಲತ್ತ ಅವಳು ಈತ ರೋಮಾಂಚನಕಾರಿ ಪುಸ್ತಕ ಮೆಗ್ಗೆ ಅಂತ ಮತ್ತೆ
ಅವ ಸರಿಯಾ ಬಡೇನ ಸರಿಯಾಗ್ತಿದ್ದಿ ಬರತೀನಿ ಭಾವನಾ ಪ್ರಕಾಶನ ಹಾ. ರಚನೆ ಓ. ನವೀನ್ ಶೆಟ್ಟಿ ಎಡ್ಮೆಮ ಯಾರು ತರ್ಕಿದು ಬಿರ್ಕಿನಾಗಡೆ ಎಣ್ಣೆ ಇಂದು ಅರ್ಣನೇ ಅದು ಓ ಅಣ್ಣ ಅಣ್ಣ ಗಂಟೆ 11 ಆತಂದು ಅರ್ಣ ಬುಕ್ ಓದು ನೆಡ್ದು ಹೆಂಗೆ ಸೈಪಿನ ಎಡ್ಡೆ ಬಲೆ ತಲಿ ಪಾಲೆ ರಾಜಶ್ರೀ ಕೊಡ್ಲ ಬಲೆ ತೆಲಿಪಾಲೆ ನಿನ್ನೆ 11ನೇ ಎಗ್ಗೆಡುಲ್ಲ ಸುರುಟ್ಟು ಕೆಲವು ಎಗ್ಗೆಲೆಡು ಮುಕ್ಕಲು ಇತ್ತಿದ್ದೀರಣ್ಣ ಬೊಕ್ಕ ಬತ್ತು ಸೇರೋನ್ಯ ಒಂದು ಅದ್ಭುತವೈನ ಕಲಾವಿದರನ್ನ ಕೋಟ ಎಲ್ಲಿ ಪ್ರಾಯದ ಕಲಾವಿದರಿಂದಲ್ಲ ಮಲ್ಲ ಸಾಧನೆ ಮಲ್ತದ ಚಿತ್ರ ಕೋಟ ಖಂಡಿತ ಬದಲ ಇನಿ ಅದ್ಭುತ ಏನೊಂದು ಪ್ರದರ್ಶನ ಕೊರಿಯರು ಎಂಚಾಣದ ಅಕಳಕ್ಕೆಯನ್ನು ಇಡ್ದುಂಬು ಸುಧಾಕರ್ ಶೆಟ್ಟಿ ಬೆದ್ರ ಸಂಗೀತೋಡು ತುಳಸಿದಾಸ್ ಮಂಜೇಶ್ವರ್ ಅಕ್ಷಯ್ ಸರಿಪಲ್ಲ ಉತ್ಸವ ಮಂಜೂರು ಜಿತೇಶ್ ಕುಮಾರ್ ಉಳಿಯ ತುಳಸಿ ಇರು ಆ ನಾಟಕ ಬಂಡಾರ ರಚನೆ ನವೀನ್ ಶೆಟ್ಟಿ ಈ ಸ್ಕ್ರಿಪ್ಟ್ ದೇರ್ ಈರನ ಒಟ್ಟುಗಟ್ಟು ದಮಳಿ ಇರ್ಲ ಸುಮಾರು ನಾಟಕಲೆಂಬುರ ಬರಿತಿನಾರು ತೂಕ ಡಾಕ್ಟರ್ ಎಡ್ದು ಸುರುಮಲ್ಪೆ ಹೊಸತ್ತು ಕಾನ್ಸೆಪ್ಟ್ ಸುರುಡ್ದು ಸ್ಟಾರ್ಟ್ ಆತನ ನಿಕ್ಲ ತೆಲ್ಪವನ್ನ ಕಡೆ ಮುಟ್ಟಲ್ಲ ಆಯ್ತದೆ ಅದೇ ನೆಟ್ಟಿಗೆ ನೆಗೆಟಿವ್ ಪನ್ಪಿನಾಂಡ ಅವು ದಾದಾಪು ನಿಕ್ಲು ಕೆಲವು ಪುದರ್ ಪನ್ಪರ್ ನವೀನ್ ಶೆಟ್ಟಿ ಅವಾರ್ಡ್ ಪ್ರಶಾಂತ್ ಸುಳ್ಳಿ ಅವಾರ್ಡ್ ಅವು ತೂಪಿನ ಜನಕ್ಲಿಗೆ ಪೂರ ಆ ಕ್ಯಾರೆಕ್ಟರ್ಸ್ ಗೊತ್ತು ಪೂಜಿ ಆ ಕ್ಯಾರೆಕ್ಟರ್ಸ್ ಗೊತ್ತುಪ್ಪದಿನಪ್ಪಗ ಅಕ್ಲಿಗೆ ಅರ್ಥ ಪೂಜಿ ಒಂದು ಒಂಜೆ ಮೈನಸ್ ಮತ್ತು ಕಾನ್ಸೆಪ್ಟ್ ಅವಾರ್ಡ್ ನಿಕ್ಲ ಪರ್ಫಾರ್ಮೆನ್ಸ್ ಅವಾರ್ಡ್ ಸ್ಕ್ರಿಪ್ಟ್ ಅವಾರ್ಡ್ ವಂಡರ್ಫುಲ್ ಆಲ್ ದಿ ಬೆಸ್ಟ್ ಸ್ವಲ್ಪ ಅರವಿಂದಣ್ಣ ರಾಜಶ್ರೀ ಕುಡ್ಲ ಸೂಪರ್ ಎಡ್ಡ ಕಾನ್ಸೆಪ್ಟ್ ಹೊಸತ್ತು ಕಾನ್ಸೆಪ್ಟ್ ಇಂಚಿನ ಕಾನ್ಸೆಪ್ಟ್ ಏರ್ಲ ಮಲ್ತಿ ಜೇರಿದ ಬಂಡ ಪ್ರೇತಲ್ ಮಾತ ಪಾತೆರ್ನಾಗ ಒಂದು ನರಮಾಣಿ ಉಂಡು ಅಲ್ಪ ಬರೀಟ್ ಅವೆಲ್ಲ ಫುಲ್ ಅವಾಯ್ಡ್ ಮಲ್ತದ್ದು ಆ ಪಾತ್ರ ದುಂಬುಗೊನಪುನ ಭಾರಿ ಕಷ್ಟದ ವಿಷಯ ಐಟ್ ಭಾರಿ ಎಡ್ಡೆ ಆತನು ನಿಜವಾದ ಆ ಕಾನ್ಸೆಪ್ಟೇ ಎಡ್ಡೆ ಕಾನ್ಸೆಪ್ಟ್ ಐತ ಒಟ್ಟಿಗೆ ಎಂಜಿನ ಅಂದಕೇಂಡ ಪ್ರೇತಗ್ಲ ಉಷ್ಣ ಉಂಡು ಅಂತ ತೋಚ್ಪಾದ ಪ್ರೇತ ಸೈತು ಪೋಂಡಲ್ಲ ಆ ಕತೆಗೆ ಎನ್ನಗ ನೆಂಚ ಇತ್ತಂಡ ನಿಜ ದಯಪಂಡ ನಮಕ್ ಕಾರ್ಣಿಕ ಶಿವಮಂತ್ರ ಅಂದೊಂಜಿ ಪನ್ಪಿನ ನಾಟಕ ಉಂಡು ಪೌರಾಣಿಕ ಐಟ್ ರಂಬೆನಲ್ಲ ಮೇನಕನೆಲ್ಲ ಒಂದು ಒಪ್ಪುಂಡು ದಯಕಂದಿಕೇಂಡ ಸೈತಿ ಬಕ್ಕಲ ಆ ಪ್ರೇತದ ಮನಸ್ಸು ಆ ಆಸೆ ಉಂಡು ಪನ್ಪಿನೇನು ಅಪ್ಪಗನೇ ತೋಚ್ಪಾತು ಕೊಡ್ತೇರಿ ಇತ್ತೆ ಶ್ವೇತಕುಮಾರ ಚರಿತ್ರೆ ಎಲ್ಲ ಬರ್ಪಣ ಶ್ವೇತಕುಮಾರ ಚರಿತ್ರೆ ಎಲ್ಲ ಬರ್ಪುಂಡು ಅಂಚ ಅದು ಎಡ್ಡೆ ಕಾನ್ಸೆಪ್ಟ್ ಎಡ್ಡೆ ಮಲ್ದಾರ್ ಸೂಪರ್ ನನಾತ್ ಎಡ್ಡೆ ಮಲ್ಪಿ ಸ್ವಲ್ಪ ಅರವಿಂದಣ್ಣಗೆ ಅಭಿನಮಲ್ತಿನ ಕಲಾವಿದರಿಗೆ ಖಂಡಿತವಾದ ತಾಟಿ ಬೂರೊಂದುಂಡು ಖಾಲಿ ತಾಟಿ ಬಂಜಿ ದಿಂಜಾವುಜಿ ಆಯ್ತು ಒಟ್ಟಿಗೆ ನಮ್ಮ ಟಿ ವಿ ಕೊರೊಂದುಂಡು ಪ್ರತಿ ಕೂಟದ ಕಲೆಗೆ 10,000 ಇನ್ನು ಬರ್ಪಣೆಜ್ಜ ಅವು ತೀರ್ಪುಗಾರರ ಬುಡ್ಕ ಅಣ್ಣ ಪ್ರತಿ ಕೂಟದ ಕಲೆ ಕೊರ್ಬಿನ 10,000 ನಮ್ಮ ಕೊರೊಂದಲ್ಲ ಒಂದು ಕಲೆಕ್ಕೆ ಬೆಲೆ ಕಟ್ಟುನತ್ತು ಖಂಡಿತವಾದ್ಲ ಅಕಲೆಗೆ ಒಂಜಾತು ಖುಷಿ ಕೊರ್ಬಿನ ಚಿತ್ತಿನ ಪ್ರಯತ್ನ ಖುಷಿ ಮಲ್ಪನ ಚಿತ್ತಿನ ಪ್ರಯತ್ನ ನಮ್ಮ ಮಲ್ತೊಂದಲ್ಲ ರೋಹನ್ ಕಾರ್ಪೊರೇಷನ್ ಬಲಿತೇಲ್ ಪಲೆ ಕುಸಲ್ದ ಬಂತದ ಎಸಲ್ 19 ಮೂಜನೆ ಸುತ್ತದ ಆಕೇರಿದಂಚು ಬರೊಂದಲ್ಲ 10 ಕೂಟದ ಕುಲು ಅಕಲ್ನ ಕುಸಲ್ದ ಚಾತುರ್ಪುನ್ ತೋಜಾಯಿರು ಬೋಳ್ತಿನಾತ್ ನಿಕಲೆ ಅಂತ ಹೇಳ್ಪಾಯಿರು ಈ 10 ಕೂಟದ ಕಲೆಡು ಈ ಸುತ್ತುಡು ಇನಾಮ್ ಏರೆಗೆ ಬಂದು ತೀರ್ಮಾನ ಮಲ್ಪನ ಚಿತ್ತಿನ ಪೊರ್ತು ತೀರ್ಮಾನ ಮಲ್ತಿದಿನಂಚಿನ ರಡ್ಡಿ ಚಿತ್ತಿನ ತೀರ್ಪುಗಾರರು ನಮ್ಮ ಒಟ್ಟುಗುಲೇರು ನಮ್ಮ ಪುರಾಣದ ಕಥೆಗೆ ಏನಂದಾಂಡ ಮನ್ಮಥನೊಂಜಿ ಕತೆ ತಿಕ್ಕೊಂಡು ವಿಷ್ಣು ನಮಗೆ ಮನ್ಮಥೆ ಆಯೆ ಪುರ್ಪದ ಪಗರಿನ ಬುಡ್ಪೆಗೆ ಸುಮ ಬಾಣ ಪನ್ಪನಮ್ಮ ಸುಮ ಶರಂದ್ ಐನು ಬಾಣೊಂಡಿಗೆ ಐಟು ಒಂಜಿ ಪುದರ್ ಅರವಿಂದ ಅಂದ್ ಅರವಿಂದ ಚೂತ ಮಲ್ಲಿಕಿಂಚ ಪುದರ್ ಬರ್ಪುಂಡು ಇತ್ತೆ ಅರವಿಂದಣ್ಣೆ ಆ ಪಗರಿನ ಏರಿಯಕ್ಕೆ ಬಿಟ್ಪೇರು ಏರು ಇನಾಮು ಗೆಂದುದೇರು ಪನ್ಪೆ ನಿತ್ಯ ಅರ್ಪಣ್ರಲ್ಲರು ಬಕಾಯ್ತ ಸುರುಟೊಂಜಿ ರಡ್ಡು ಪಾತ್ರ ಈ ಇಡೀ ಸುತ್ತದ ಬಗ್ಗೆ ಇಲ್ಲಿ ಬಲೆ ತೆಲಿಪಾಲೆ ನೆತ್ತ ಮೂಜನೆ ಎಸಲ್ 11 ಎಕ್ಕೆಂದಣ್ಣ ಮೂಜನೆ ಎಸಲ್ದ ಇನ್ನು ಬಲೆ ತೆಲಿಪಾಲೆ ಬೇತೆ ಕಲಾವಿದರು ಎಡ್ಡ ಪೊರ್ಲುಡು ಭಾರಿ ಶೋಕುಡು ಅಭಿನಯ ಮಲ್ತಾರೆ ಮಾತ್ತ ಕಲಾವಿದರು ಐಟ್ ಒಂಜಿ ಎಂಕ್ಲಲ್ಪ ಆ ಸೀಟು ಕುಲ್ನೇರ ಯೋಗ್ಯತೆ ಉಂಡಾಯ್ಚ ಅಂದು ಗೊತ್ತುಚ್ಚಿ ಅಂತ ಎಂಕ್ಲೆ ತೂಯಿನೇಕೆ ದಾದಾಣ ಪನೋಡೆ ಎಂದು ಪನ್ಪುನ ಒಂಜಿ ಆ ಒಂಜಿ ಪಾತ್ರದ ಧೈರ್ಯದ ಮಿತ್ತು ಅಲ್ಪ ಎಂಕಲ್ ಪೋದು ಕುಲ್ಲದಪ್ಪ ಆಂಡ ವಿಮರ್ಶೆಡ್ ಬಕ್ಕ ಎಂಕಲ್ ವಾ ಕಾನ್ಸೆಪ್ಟ್ ಇಷ್ಟ ಆಪುಂಡು ಅಂಚಾದ ಎಂಕ್ಲೆ ರಡ್ಡು ಜನಕ್ಲ ಒಂಜಿ ಕಾನ್ಸೆಪ್ಟ್ ಒಂದು ಪಂಡ ಬೇತೆ ಕಾನ್ಸೆಪ್ಟ್ ಮಲ್ತಾರೆ ಏರ್ಲ ಕಾನ್ಸೆಪ್ಟ್ ಎಡ್ಡೆ ಇಜ್ಜಿಂದತ್ತು ಎಡ್ಡೆ ಆತನು ಐಟ್ ಸಂದೀಪ್ ರಾಹಿನಕ್ಲ ಕಾನ್ಸೆಪ್ಟ್ ಎಡ್ಡೆ ಆತನಂದು ಎಂಕಲ್ನ ಒಂಜಿ ತೀರ್ಮಾನ ಬೈದ ಅಂಚಾದ ಅಕ್ಲೆಗೆ ವಿಶೇಷ ಬಹುಮಾನ ಕೊರಿಯರು ನಮ್ಮ ಟಿ ವಿ
ನನ್ನ ದುಂಬಗ್ಲ ಕಾನ್ಸೆಪ್ಟ್ ಮಲ್ಪನಿಗೆ ಮಾತ ಕಲಾವಿದರಡ ಒಂದು ರಿಕ್ವೆಸ್ಟ್ ಎಂಜಿನ ಅಂದ್ಕೆ ಸಮಯ ಕಮ್ಮಿ ಆದ ತೆಲಿಪಾವಲೆಕ್ಕ ಮಲ್ಪಲೆ ಅಪ್ಪಗ ಅವು ಏತಿತ್ತನಲ್ಲ ಅವು ನಿಕಲ ಪೊರ್ಲಾಪು ನಮ್ಮ ಜಿಂಜ ಏತ್ ಟೈಮ್ ದೇತನ್ನುವ ಜಿಂಜ ಆರ್ಟಿಸ್ಟ್ ಮುಖ್ಯತ್ತು 2 ಜನ 3 ಜನ ಎತ್ತನಲ್ಲ ಪೊರ್ಲಾಪು ಅಂಚ ಮಲ್ತೊಂದು ಬೋಲೆ ನಿಕಲ್ ಸೂಪರ್ ಹಿಟ್ ಆಪರ್ ಖಂಡಿತವಾದ ನಿಕಲ್ ಈತನೇಟ ಮಲ್ತಿನಲ್ಲ ಕಾನ್ಸೆಪ್ಟ್ ಎಡ್ಡೇನೆ ಅಂಡ ಟೈಮ್ ಪೋಯಿ ಪೆಟ್ಟಿಗೆ ಆಯ್ತಾ ಮಾರ್ಕ್ ಕಮ್ಮಿ ಅವನ್ ಪೋಪು ಓಕೆ ಸೊಲ್ಮೆಲ್ ಈ ನಾಮು ಸಂದೀಪ್ ರಾಯ್ ಸಂದೀಪ್ ರಾಯ್ ಕಲಾಶ್ರೀ ಕುಡ್ಲ ಕೋಟೆದ ಕುಲ್ಬರುಡು ಅಭಿನಂದನೆಲು ಕಲಾಶ್ರೀ ಕುಡ್ಲದ ಕಲೆಗೆ ಅರವಿಂದಣ್ಣ ಪಲ್ಲೆಕನೆ ನೆಟ್ಟು ಇನಾಮ ಅಕಲೆ ಪೋದು ಪರ್ಯಾವರಣ ಪ್ರತಿಯೊರಿಲ್ಲ ಎಡ್ಡೆ ಮಲ್ತಿದ್ದಾರೆ ಪ್ರತಿಯೊರಿಲ್ಲ ಜನಕ್ಲೇನು ತೆಲ್ಪದ್ದಾರೆ ಮುಖ್ಯವಾದ ಉದ್ದೇಶವೇ ಮಾತೆರೆಗ್ಲ ಎಡ್ಡೆ ಪುನ್ ಬೈಕೊಂದು ಇನ್ನಿತ ಈ ಮೂಜಿನ ಸುತ್ತನ್ನು ಮುಗಿತಲ್ಲ ಮಲ್ತಂದಲ್ಲ ಮಾತೆರೆಗ್ಲ ಸೋಲ್ಮೇಲೆ ರೋಹನ್ ಕಾರ್ಪೊರೇಷನ್ ಬಲಿತೆಲಿಪಾಲೆ ಕುಸಲ್ದ ಪಂತದ ಎಸಲ್ 19 ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಬಲದಿಂಜಾದೆರು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಸಿಟಾಡೆಲ್ ಡೆವಲಪರ್ಸ್ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒತ್ತು ಸಾಕಾರ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.